ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಂಚೊಲ್ಲರು ಸೌಖ್ಯವಲ್ಲರಿಂದೆನ್ವೆ ಇನಿದಾದು ಗೊತ್ತುಂಡೆ ಆಜಿ ವರ್ಷದ ಬಾಲೆ ಪೊಣ್ಣು ಬಾಲೆ ಒಂಜಿ ಪರ್ಪೆಲೆನ ಒಂಜಿ ಆ್ಯಕ್ಟ್ ಪಂಡ ಒಂಜಿ ಎಲ್ಲಿಯ ಸ್ಕಿಟ್ ಮಲ್ತೊಂದುಲ್ಲಲ್ ಆಲೆ ಕೊಡೆದ ಒಂಜಿ ಅಜ್ಜಿನ ಪಾತ್ರ ಪಾಡ್ದಿನ ಬಾಲೆ ದಾಲ ತಪ್ಪಿತ್ತಿನ ಮಾಪೊಂದುಕುಲೆ ದೇಪನ ಒಂದೊಂಜಿ ಎಲ್ಲಿಯ ಒಂಜಿ ಒಂಜಿ ಪರ್ಪಿನಕುಲು ಎಂಚ ಒಂಜಿ ಪನ್ನಗಲೆ ಬ್ಯಾಲೆನ್ಸ್ ಉಪ್ಪುಜಿ ಬನ್ನಗ ಪೋನಗ ಅಂಚ ಅಂಚಿನ ಒಂಜಿ ಖಾಲಿ ಒಂಜಿ ಎಲ್ಲಿಯ ಸ್ಕಿಟ್ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ ಓಕೆ ಬಲೆ ಪೋಯಿತ್ತೆ. ಕಲ್ಲು ಕುಡುಕನು ಮಾಮ ಕಲ್ಲು ನಂಗಡು ದೇವ ಕಲ್ಲು ಕುಡುಕನು ಮಾಮ ಕಲ್ಲು ನಂಗಡು ದೇವ ಕಲ್ಲು ಇಲ್ಲೇ ಮಂಗಲಿಲ್ಲೇ ಕಲ್ಲು ಇಲ್ಲೇ ಮಂಗಲಿಲ್ಲೇ ಕಲ್ಲು ಕುಡುಕನು ಮಾಮ ಕಲ್ಲು ನಂಗಡು ದೇವ ಕಲ್ಲೇ ಮಂಗಲಿಲ್ಲೇ ಕಲ್ಲು ಇಲ್ಲೇ ಮಂಗಲಿಲ್ಲೇ ಕಲ್ಲಿ ಇಲ್ಲೇ ಮಂಗಲ ಚೆರ್ಪೋಳೆಲುಂಡಿಯಾ ಛೆ ಕಲ್ಲು ನಂಗಡು ದೇವ ಕಲ್ಲಿ ಇಲ್ಲೇ ಮಂಗಲಿಲ್ಲೇ ಕಲ್ಲಿ ಇಲ್ಲೇ ಮಂಗಲಿಲ್ಲೇ ಏ ಬಾಚಿ ವಾಡಲ್ಲಡಿ ಬಾಡಿ ಬಾ ಬಾ ಮೀನುಂಡು